ಬೇಲನ್ ಪೋಡಿಗೆ ಆಪುನಿ ಮಾರೋ ಜುಲೈ ಗೊತ್ತಿಲ್ಲ. ಮಹಾರಾಜ ಇಲ್ಲ ಮೈ. ಅಮ್ಮಗ್ ಜೇನು ಗಂಗಾ ಅಂತ ಪುದರ್ದಿತ್ತೇರು ಕರ್ನಾಟಕ ರಾಷ್ಟ್ರ ಪ್ರಶಸ್ತಿ. ರಾಷ್ಟ್ರ ಪ್ರಶಸ್ತಿ. ಓ ಅರಿ ಒಪ್ಪ ಜಪ ತೂತು ಮೀನು ಪಕ್ಕ ಪೇರು ಜೇಲ್ ನಜ್ಜಿ. ಓ ನಿಚ್ಚೇರ್ನ ಅಕ್ಕನ ಮೀನು ಆಗುದು ಬೇಡ. ಬೂ ಏನನ್ನು ಕುಟುಂಬ ತಕ್ಕ. Deton, deton. Ang kain natin. Taas, barpila ka malbili. Hi guys, welcome to Mani Shetty vlogs. ಎಂಕಲ್ನ ಇಲ್ಲಾಡು ಕೋಡೆ ಶೀಟ್ ದೆತ್ತ ಅಂಚ ಉಂತಿ ತಮ್ಮ ಜೇನು ಆತಮ್ಮ ಬಕ. ಅಂಟಪುರಿ. ಅಂದ ಅವನ್ ಜೇನು ಅತ್ತ ತೊಡ್ಡೆನೇ ಎತ್ತ ಮೆಂದು ಸೋಕುಂಡು ಬಕ ಬಣ್ಣಿಗೆರೆ ಒಂಜಿ ತೊಡ್ಡೆ ಅವು ಪಂಡ ಇಂಚ ಮಲ್ತಿನ ನೈಟ್ ತೊಡ್ಡೆದ ನೆಯ್ಯಿತ್ತನು ಬೇರೆ ಗಂಗಮ್ಮ ತಿಕ್ಕಿನ ಫಸ್ಟ್ ಅದಾದಮ್ಮ. ದೊಡ್ಡ ಹಾ? ದೊಡ್ಡ ಬುರಿ. ತೊಡ್ಡೆ ಬುರಿ ಅತ್ತು ಮೇರು ಬೇಲ್ ಸವಿಂತ ತೆಪ್ಪರೆಂಡು ಬೈತೆ. ಎಸ್, ಕಮ್ ಕಮ್. ಇಂಕು ಪಂಡ ಕೃಷ್ಣಪುರ ನಾಲ್ ಸಾವಿರದ ಐನೂತ್ತ ಆಸ್ಪತ್ರೆ ಅಮ್ಮ ಪ್ರಥಮ ಕರ್ನಾಟಕದಲ್ಲಿ ಪ್ರಥಮ ಮಹಿಳೆ ಜೇನು ಸಾಕಾಣಿಕೆಯಲ್ಲಿ. ಆ, ಆ? ಅಮ್ಮ ಒಂಚೂರು ಒಂಚೂರು ನಕ್ಲಿ, ಒಂದಿನ ನಕ್ಲಿ. ಸವಿ ಸವಿ ತುಪ್ಪ. ಕೊಡವೆ. ಎಸ್, ಯಾನು ಅವು ತೊಡ್ಡೆನೆ ಐತೆ ದೆಪ್ಪರ ಬೆತ್ತೆ ಅವು ಎಂಚೆತ್ರ ಮನ ಈ ಕುಲ್ದು ಗೊತ್ತಂಡೆ ಈ ತುಂಡು ನನ್ನ ಇಡೆ ಮುಟ್ಟಿತ್ರಮ್ಮ. ಓ ಇವತ್ತು ಸವಿ ಸವಿ ತುಪ್ಪ. ಅಮ್ಮ, ಕಜಿಪು ರೆಡಿ ಮಾಡ್ಲಿ ಪಾಂತೆ. ಏ ಗಲಾಟೆ ಅಂತ ಜಾಗ್ರತೆ ಎಡ್ಡೆಡ್ ಒಣದುರ್ಲೆ. ಹಾ ಕಲ್ಲು ಇಪ್ಪಡು ಇತ್ತ ನೆತ್ತ ಪಾಂತೆ ಮಾತು ಕೊರ್ಪೆ ಗುದ್ದುದ ಚಟ್ನಿ ಅನ್ಪಡಮ್ಮ. ಚಟ್ನಿ ಅಲ್ಪ ತಿನ್ನು. ಬೇಲನ್ ಪೋಡಿಗೆ ಆಪುನಿ ಮಾರೋ ಜುಲೈ ಗೊತ್ತಿಲ್ಲ. ಮಹಾರಾಜ ಇಲ್ಲ ಮೈ. ಚುಚ್ಚು ಜಾತ ಅಮ್ಮ. ಕಲ್ಲು ಮತ್ತೆ ಪೊಚ್ಚಿ. ಕಲ್ಲು ತಿತ್ತು ಅಷ್ಟು ದಾಲಾಮ್ ಜಾತ ಚುಚ್ಚು ಜಾ. ಓ ನೆಯ್ತುಲಿ, ಆಹಾ ಹಾ, ಓ ಮೈ ಆ. ಓ ಅಮ್ಮ. ಒಟ್ಟು ನನ್ನ ನೆಟ್ಟಿತ್ತು ಇಂಚ ವಾಡ್ನು. ಆ ಅಬ್ಬಾ. ಏ ಇಂಚಿ ಇಂಚಿ ಬಾ ತಿಂಚಿ ಬರೋಣ they. ಯಾನೊಂಜಿ ದಾಲ್ ಉಪ್ಪಂದು ಯಾನ ನೇ ಜತ್ತೊಂದು ಮುಲ್ಪ ಸವಿ ಸವಿ ತುಪ್ಪ ಒಂದು. ಅಮ್ಮ, ನೆತ್ತನಿಕ್ಕೆ ಬರ್ಪಿನಿ ಉಚ್ಚುಲು. ಆ. ಅಮ್ಮ, ನೆತ್ತಕ್ಕೆ ಉಚ್ಚುಲು ಬರ್ಪಿನಿ ಇತ್ತೆ ಉಂಡು ಇತ್ತೆ. ಮಾಮ, ಬಾಟ್ಲಿ ರೆಡಿ ಅನ್ಬೆ ಮಾರ್ಗ ಸಿದಾಟಿ. ಉಚ್ಚು ನೆಕ್ಕೆ ಬರ್ತದೆ. ಅಮ್ಮ, ಗೋಡೆ ಉಚ್ಚುಚ್ಚಿ ನಕ್ಕುಲಿ ಬೊಕ್ಕ ವೇಸ್ಟ್ ಆಪುನಿ. ಅಮ್ಮ, ಇತ್ತೆ ಇತ್ತೆ ಇಂಚ ದೆಪ್ಪುನ ಇಂಚ ಒಂದು ಈರ್ ದೂರ. ಅಮ್ಮ, ಉಚ್ಚುಚ್ಚಿ ಉಚ್ಚುಂಡು ಇತ್ತೆ ಉಚ್ಚು ತಂಚಿ ನಿಲ್ಕಂಡ. ಅಮ್ಮ, ಒಂದು ಬಲ್ಲೆ ಅವನ ಪದ್ಯ ಬಲ್ಲೆ. ಜೇನಲ್ಲ ಪಲ್ಲೆ ಜೇನು. ಅವನ ಪದ್ಯ ಬಲ್ಲೆ. ಒಂಜಿ ಓಲ ವಾತು ಬಾಯ್ತು ಏನು ಕುಡಿ ಕುಡ್ಸ್ಕಂದದ್ದು ಇತ್ತ ಅರಿಯನು ಮಾರ నీకు దాదా అనుకుంది. ಅವಲ್ಲೇ ಜವಕ್ಕ ಪೂಜಂಕಗ. ನೀರು. ಮಹಾರಾಜ ಕಂಸ. ಸೀಟ್ ಪಾಡ್ನೆ ಕೊಂಚ ಸಾರ್ಥಕ. ಪಣ್ಣೆಂಕ್ಲು ಕ್ರಿಸ್ತಪೂರ್ವ ಪಣ್ಣೆ ಸುಮಾರು ವರ್ಷದಿಂದ ಜೇನು ಸಾಕಾಣಿಕೆ ಎಂಕ್ಲೆಗ್ ಅಮ್ಮಗ್ ಜೇನು ಗಂಗಾ ಅಂತ ಪುದರ್ದಿತ್ತೇರು ಕರ್ನಾಟಕ ರಾಷ್ಟ್ರ ಪ್ರಶಸ್ತಿ. ರಾಷ್ಟ್ರ ಪ್ರಶಸ್ತಿ. ಓ ಅರಿ ಒಂದು ಸುಧವನ್ನ ಕೊರ್ಕನ. ಕೊರು ಕೊರು. ಶೇ ನೀ ತಾಯಿಜಿ ಇಂಚ ದೆಪ್ಪರ ಆಯ್ಜಿ. ದೆಪ್ಪು ದೆಪ್ಪು ಕೊಜೆ ದೆಪ್ಪು ಕೊಜೆ ದೆಪ್ಪು ಅವು ಬೂರ ಬೂರ. ಅತ್ತೆ ಪೂರ ವೇಸ್ಟ್ ಆಗ್ಮತಿ. ಬೂರ ಬೂರ ಕೊಜೆ ದೆಪ್ಪು ಕೊಜೆ ಪೂಂಟ್ರ. ಆ ಪೂಂಟ್ರೆ ಅಪ್ಪನ್. ಹಾಂ ದೆಪ್ಪು ದಪ್ಪ ಪಕ್ಕ ತುಂಡು ತುಂಡು ಬನಾರ ಪೀಸ್ ದೆಪ್ಪು. ಮಗ ದೊಡ್ಡ ಬರ್ರೆ ದೊಡ್ಡ ಬರ್ರೆ ಇಲ್ಲ ಅದೇ ಬರ್ರೆ ಪೂರ ಕೈ ಮುಗಿಯರುಂಟು ಬರ್ರೆ ಬನ್ನಿ ಮೂರು ಅಮ್ಮ ದೊಡ್ಡ ಬರ್ರೆ ಬರ್ರೆ ಇಂಚ ಓಲ್ ದಿಕ್ಕುನು ಮಾರೆ ಓ ಬೂರೊಂದು ಏನು ಅದೇ ಬಣ್ಣ ಎಸ್ ತುಲಿ ಜೀನು ತುಲಿ ಜೀನು ಏ ತುಂಬ ಮುಂಚೆ ಅಮಸಾದಾನೆ ಅವಳು ಪ್ರೇಕ್ಷಕರು ಮಾತ್ರ ಬರೋದಿಲ್ಲ ಇರ್ಬೋಲಿ ಇರಿ ಜೇನಲ್ಲ ಮಣ್ಣು ಬೋಂದ ಅದಕ್ಕೆ ಅಕ್ಕ ಅಕ್ಕ ಇಡಲ್ಲ ಅಕ್ಕ ಇಡ ಬಲ್ಲ ಒಂದು ಚೂರು ತದನ ಅವು ಲಲಿತ ಸಾಂಗ್ ಬಣ್ಣ ಅವು ಪೊಪ್ಪ ಪುನಃ ಅಮ್ಮ ಒಂದು ಪೊಪ್ಪ ಸಾಂಕದಿ ನಾನು ಪೊಪ್ಪ ಪಪ್ಪಾಯಿಗೆ ಸಿಮೆಂಟ್ ಬಾರ್ದೈತಿ ಪೊಪ್ಪ ಸಾಂಕದಿನ ತಾತದ ಇಲ್ಲಡಿ ಇರುವಂತ ನೀರು ನಾವು ತಿಕ್ಕ ನೀ ಆ ಬಟ್ಟಲ್ ಬೇತೆ ಓ ಪೂರ ಜರಿ ಬಟ್ಟಲ್ ಬೇತೆ ಕಣ್ಣು ಬಟ್ಟಲ್ ಬೇತೆ ಬಟ್ಟಲ್ ಬೇತೆ ಏತಾನೆ ಓ ಓ ಇವತ್ತು ಮಹಾರಾಜ್ ಮಹಾರಾಜ ಎಲ್ ಕೆ G ಇಡ್ತೆ ಪಂಡ್ರ ನೆಟ್ ನಿಲ್ಕೇಳಿ phone Maharaj jail ಲೆಜ್ಜಿ phone ಲೆಜ್ಜಿ ಬಾತು ಒಂಚೂರು ಪಟ್ಟು ಅರ್ಪಣ ಪೆಟ್ರೋಲ್ ಇಲ್ಲ ಅಕ್ಲೆ ಗೊತ್ತಿಜ್ಜಾನ ಇದೆ ಇದೀರ ಅದು ಕಟ್ ಮಾಡಿ ಹೋಗ ಇಂಚೆ ಇಂಚೆ ಬರ್ತುಂಡ ಕೂಡ ಕೈಟ್ ಬತ್ತಿ ಬ ಕೈಟ್ ಬರ್ತದೆ ಗಾಡು ಹೊತ್ತು ಇದು ಡಬ್ಬಲ್ ಮಲ್ತಾರ ಅಂದವು ಸಿಂಗಲ್ ಮಲ್ತು ಸಿಂಗಲ್ ಮಲ್ತು ಟೈಟ್ ಬತ್ತು ಟೈಟ್ ಬತ್ತು ಅದು ಒಡೆಯರಂಕ ಹಚ್ಚಿ ಜೇರ್ನ ಅರಿವನ ವಾಚ್ ಪೂಜೆ ಅದೇ ಪಾತಿರ್ ಗಂಗಾ ನಾನೇ ಮಣಿ ಪೂಜಾ ತೀರು ಜಿಂಗ್ ಬೇರೆ ಟೇಕುಲ್ಲ ನಮಗೆ ಹೆಚ್ಚು ರೆಸ್ಟ್ ಮಾಡ್ಲಿ okay rest darling ಕಾಸು ಬರು ರೆಸ್ಟ್ ಮಾಡಿ ಬರುಡ್ರೆ ಇಲ್ಲಿ ಕಾಸು ಏನು ಅಷ್ಟು ಬೂಟು ಒಂಚೂರು ಓಕೆ ಗಾಯ್ಸ್ ಇತ್ತೆ ನಮ್ಮ ಇದನ್ನು ಸಣ್ಣವಾಗಿ ಪೂಂಟ್ಬೇಕು ಏನು ಮಾಡಬೇಕು ಬೇರೆ ಒಂಚೂರು ನೇರ ಬೇಯ್ತೀನಿ ಬೂಟು ಒಂಚೂರು ಈಗ ಮಾಡ್ತಿರೋದು ಲಾಗ್ ನಮ್ದು ಗಂಗಕ್ಕ ಮಾಡ್ತಿದ್ದಾರೆ ಲಾಗ್ ಮಾಡ್ತಿದ್ದಾರೆ ಓ ತೊಂದ ಒತ್ತೊಚ್ಚಿದಲ್ಲ ನಲವತ್ತಚ್ಚಿ ಒತ್ತು ಒತ್ತೆ ಅನ್ನೋದನ್ನು ತೂಲೆ ಹಾಂ ಸರಿ ಬಿಟ್ಟು ಇದು ಕೈ ನಕ್ಕೊಂಡು ನಾರ್ಕತೆ ಉಂಟು ಒಟ್ಟು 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 ಪೂಜೆ ಆಮೇಲೆ ಈವೆಂಟ್ಲ ಬರ್ತದೆ ಹತ್ತು ಬೇ ಅಂಚತ್ತು ಬೇ ಮರ್ತು ಮರ್ತದೆ ಆ ಮೆಟ್ಲು ஒரு ಈ ಮೆಟ್ಲು ಅಂಚ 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 ಇಂಚ ಬೇ ಅಂಚ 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 ಹಾಂ ಪೂಜೆ ಪಿಂಟಲಿ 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 ಆ ಪೂಜಾ ನಿತ್ತೆ ಪಿಂಟಲಿ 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 ಅವು ಆಯ್ಜಿ ಅವು ದಪ್ಪ ಅಂಡಿ ನಿಕ್ಲು ಪಂಡೆ ಮಾರೆ ಬತ್ತು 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 ಫುಡ್ಲು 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 ಫುಡ್ಲಿ ಪುಂಟ್ಲಿ ಪುಂಟ್ಲಿ ಉಂಟು ಅಂತಲೇವಾ ಅವು ಆಯ್ಜಿ ಆಪುಡು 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 అవును ಈ ಒತ್ತೊಚ್ಚಿ ಬಿಡು ಪುಂಡು ಒಳ್ಳು ಭುಜಂಕ್ ತಿರ್ಗಾರೆ ಆ ಒಂಜಿ ಚೂರು ಬರ್ದಡ್ಡು ಅಲ್ಲ ಹಾಂ ಬಕ ಓಕೆ ಫೈನಲ್ ಆಂಡ್ ಎಂಕ್ಲು ಜೇನ್ ಮತ್ತೆ ದೆತ್ತಾಂಡ್ ಇತ್ತ ಅವಿನ ಅವಿನ ಪುರಿಂಚ ಪುರ ಪೂಂಟುದು ಇತ್ತೆ ಶುದ್ಧವೇನ ಅಂಚಿತನ ಜೇನ್ ತಿಕ್ಕದಂಡು ಬಾರಿ ಶೋಕದ ಜೇನ್ ಚಿಕ್ಕದ ಅವಿಂತೆ ನಾವು ಊಟ ನೀರು ಕೊಟ್ಟದ್ದು ಜೇನಿನ ಗೂಡು ನಾವೆಲ್ಲ, ಬೇರೆ ಅದರ ತೊಡನೆ ಇಲ್ಲ. ಈತೆ ಮತ್ತೆ ಓಪನ್ ಮಾಡ್ತಿದ್ದ ಈತೆ. ಓಪನ್ ಮಾಡಿ ಇದನ್ನು. ನೀನು ವರ್ಷ ರಸ ವರ್ಷ ಒಳಗೆ, ಬೀಜಕ್ಕೆ ಹೊರಗೆ. ವರ್ಷ ವರ್ಷದಿಂದ ಟೀ ಚೀಪೆ ಜಾಸ್ತಿ ಐತಿ. ಓ ಅಮ್ಮ, ಇವು ನೀರು ಕುಟ್ಕಣ. ಮುಚ್ಚಿ ಮುಚ್ಚಿ, ಅವೇನೆ ಆತು ಮೈ ಪಾಟಿ. ಕೊರ್ಕೆ ಎಲ್ಲ ನಿಮ್ಮ ಮಾತ ಕುಟುಂಬದಕ್ಲಿಗೆ ಚೂರು ಚೂರು. ಕುಟುಂಬದ ಭೂತ ತಗೊಂಡು ಒಂದೇ ಕೊರೋಡು ಫಸ್ಟ್ ಪೂರ ಇಲ್ಲ ತುಲೆ ಬೊಗ್ಗೊಡ್ದು ಕೊರೋಡು. ತೀರ್ತಾವು ಎಲ್ಲ ಅಂದ. ಕೊಪ್ಪ ಮಾಡಿದ ಜೇನು ಕೊಪ್ಪ ಜಪ ತೂತು ಮೀನು ಪಕ್ಕ ತೆಪ್ಪಿರು ಜೇನು ಹೆಜ್ಜಿ. ಓ ಆಂಡ್ and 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 ಬತ್ತು. ಯಾವ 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 ಯಾವ. ಓಕೆ, ಫೈನಲ್ ಅನ್ಬ. ಹ್ಞೂ. ಓಕೆ, ಆಂಡ್ ಫೈನಲಿ ಎಂಕಲು ಶೇಖರಣೆ ಮಲ್ತ ದೀಪ ಅವು ಇರೆಗ್ ತಿಂಗಳು ತಿಂಗಳು ಪೋನಾಗ ಆಯ್ತು ರುಚಿ ಜಾಸ್ತಿ ಆಪುಂಗೆ. ಅರಿಟ್ಟು ದೀವಡ ಅರಿಟ್ಟು. ಅವಳು ಎಂಕಲ ದೊಡ್ಡ ಮನಕಲ್ ಇಲ್ಲಡುಂಡು ಉಂಡು. ಅವು ವ್ಯಾಲಿಡಿಟಿ ಇಜ್ಜಿ, ಅವು ಜೇನು ಅವು ಇಜ್ಜಿ ಕೊಜಂಟೆ ಅವು ಆಲಾತನ. ಅವು ಅಕ್ಲಿ ದೆಪ್ಪರ ಅಂತ ಅಕ್ಲಿ ಇಷ್ಟ ಇಜ್ಜಿ ದೆಪ್ಪರೆ. ಅವು ಆತು ಇಂದಿಜ್ಜಿ ಅಂದ್ರೆ ತೀಪಿಜ್ಜಿ ದಾಲ. ಈಗ ಇಲ್ಲದ ಬಾರಿ ತೀಪಿದ నేను మీ ತೂಯಟ ಗಲಾಟೆ ಆಪುಂದಿತ್ತೆ, ಬಾರಿ ಮಲ್ಲ ಗಲಾಟೆ ಆಪುಂಡು. ಅಕಲ ಕೊಟ್ಟು ಮಾಡು, ಅಕಲ ಮಂಡೆ ಎಂಕಲ ಕೊಟ್ಟು ಮಾಡಿ ಗಲಾಟೆ ಅಲ್ಲ ಮಲ್ಲ ಅತ್ತೆ. ಎಂಕ್ ಜೇನು ಮೈನ್ ಕುಟುಂಬ ಅಂಚಿಂಚಿನ ಅಲ್ಲ ಮಲ್ಲ ಅತ್ತು. ಎಂಕ್ ಮೂಲು ಜೇನು ಮೈನ್ ಮಾ ಏರಿರ್ನ ಅಕ್ಕನ ಬರ್ಪೇರ ಪಾತೆರ ಪಾತೆರ ಬರಡಿ ಯಾ ಪಾತೆರ ಅಮ್ಮ. ಓ ನಿತ್ತೀರ್ನ ಅಕ್ಕನ ನಿಲ್ಲು ಆಗು ಬೇಡ ಬೂ ಏನನ್ನು ಕುಟುಂಬ ತಕ್ಕ. ಅಕ್ಕಗೆ ಏರ್ತದೆ. ಅಕ್ಕನ ಮಗಳು ಉಂಟದ. ಯಾಬಾ. ಓಕೆ ಗಾಯ್ಸ್, ಅಮ್ಮ ಜೇನ್ ದತ್ತಾನು ನಮ್ಮ ನೆಕ್ಸ್ಟ್ ತಿಕ್ಕ ಬಾಯ್. ಬಟ್ಟ ನೀರು ಬೇಯ್ತಿಲ್ಲಬ್ಬ ಕೈದಿಕ್ಕೆ. ಎಸ್, ಓಕೆ.